ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು ವರ್ಂಬಾಯಿನ 25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಥುರ ಚೋಕ್ಲೆನಿಕಲಿಗೆ ನಶೆಪ್ಪಡು ವಾ ಶಿವಗ್ ಮಾತೆಲ್ಲ ಪೂಜೆ ಮಲ್ಪೆರೋ ಆ ರೀತಿ ಎಂಕಲ್ನ ಅಪ್ಪಾದುಲ್ಲೇರು, ಆ ರೀತಿ ಎಂಕಲ್ನ ಎದುರುಡು ಕುಲ್ದೇರು. ಪ್ರಶ್ನೆ: ಮನುಷ್ಯರು ಭಗವಂತರದ ದಯಗೆ ಕ್ಷಮೆ ನಟ್ಟುವೆರು, ಅಕ್ಲಿಗೆ ಕ್ಷಮೆ ತಿಕ್ಕೊಂಡೆ? ಉತ್ತರ: ಎಂಕುಲು ವಾ ಪಾಪ ಕರ್ಮವನ್ನು ಮಲ್ತದೇನೋ అయితే ಶಿಕ್ಷೆಯನ್ನು ಭಗವಂತೆ ಧರ್ಮರಾಜ್ಯದ ಕೊರ್ಪವಿರು ಪಂದು ಮನುಷ್ಯರು ತೆರಿವೇರು. ಆಯ್ನಿರ್ದವರ ಕ್ಷಮೆ ನಟ್ಟುವೆರು ಅಂದ ಅಕ್ಲಿಗೆ ತಮ್ಮ ಕರ್ಮದ ಶಿಕ್ಷೆಯನ್ನು ಕರ್ಮ ಭೋಗದ ರೂಪೋಡು ಭೋಗಿಸವಡಾಪನು ಭಗವಂತ ಐಕೆ ಒವ್ವೇ ಮರ್ದನು ಕೊರ್ಪುಜೇರು. ಗರ್ಭ ಜೈಲ್ಡ್ಲ ಶಿಕ್ಷೆಯನ್ನು ಅನುಭವಿಸೋಡಾಪಂಡು ಸಾಕ್ಷಾತ್ಕಾರ ಆಪಂಡು ನಿಕ್ಲು ಇಂಚಿಂಚಿನ ಕರ್ಮವನ್ನು ಮಲ್ತದಾರು ಈಶ್ವರನ ಆದೇಶದ ಲೆಕ್ಕ ನಡತಿಜರು. ಆಯ್ನಿರ್ದವರ ಈ ಶಿಕ್ಷೆಯಾದುಂಡು. ಗೀತೆ: ಈ ರಾತ್ರಿನ ನಿಕ್ಲು ರಾತ್ರಿನ ಜೆತ್ತೊಂದು ಕಳೆತರು, ಪಗೆಲ್ನ ತಿನ್ನೊಂದು ಕಳೆತರು. ಓಂ ಶಾಂತಿ. ನೇನು ಏರು ಪಂಡೇರು ಆತ್ಮಿಕ ಬಾಬಾ ಪಂಡೇರು. ಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೇರು, ಮಾತ ಆತ್ಮರ್ದುಲ ಶ್ರೇಷ್ಠ ಆದುಲ್ಲೇರು. ಮಾತೆರಡಲ ಆತ್ಮನೆ ಉಂಡತ್ತೆ ಈ ಶರೀರ ಪಾತ್ರನ ಅಭಿನಯ ಮಲ್ಪೆರಗಾದ ತಿಕ್ಕದು ನಿಕ್ಲಿತ್ತೆ ತೂತರು. ಸನ್ಯಾಸಿ ಇಂಚಿನಕ್ಲ ಶರೀರಗಳ ಸಹ ಏತೊಂಜಿ ಮಾನ್ಯತೆ ಉಪ್ಪುನು. ತಮ್ಮ ಗುರುಕ್ಲೇನು ಏತೊಂಜಿ ಮಹಿಮೆ ಮಲ್ಪೇರು. ಈ ಬೇಹದ್ದದ ಬಾಬಂತು ಏತು ಗುಪ್ತವಾದುಲ್ಲೇರು. ನಿಕಲು ಜೋಕುಲು ತೆರಿಯುಂದರು ಶಿವಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೇರು. ಅರೆರ್ದುಲ ಶ್ರೇಷ್ಠರು ಏರ್ಲ ಇಜ್ಜಿ ಧರ್ಮರಾಜಲ ಆರ್ನ ಜೊತೆ ಉಳ್ಳೇರು. ದೇಪಂಡ ಭಕ್ತಿ ಮಾರ್ಗೋಡು ಹೇ ಭಗವಂತನೇ ಕ್ಷಮೆ ಮಲ್ಪುಲೆ ಪಂದು ಕ್ಷಮೆಯ ಬೇಬೇರು. ಆಯ್ನಿರ್ದವರ ಭಗವಂತೆ ಎಂಚಿನ ಮಲ್ಪೇರು. ಮುಲ್ಪ ಸರ್ಕಾರ ಅಂತೂ ತಪ್ಪು ಮಲ್ತಿನಕ್ಲೇನು ಜೈಲ್ಡು ದೀಪೇರು. ಆ ಧರ್ಮರಾಜ್ಯ ಗರ್ಭ ಜೈಲ್ಡು ಶಿಕ್ಷೆಯನ್ನು ಕೊರ್ಪೇರು. ದುಃಖನು ಸಹ ಅನುಭವಿಸೋಡಾಪಂಡು ಇದಕ್ಕೆ ಕರ್ಮ ಭೋಗ ಪಂದು ಪನುಡಾಪಂಡು ಕರ್ಮ ಭೋಗನು ಏರು ಭೋಗಿಸವೇರು ಎಂಚಿನಾಪಂಡು. ಮಾತೆಲ್ಲ ನಿಕ್ಲಿತ್ತೆ ತೆರಿವಂದರು ಹೇ ಪ್ರಭು ಕ್ಷಮೆ ಮಲ್ಪುಲೆ, ದುಃಖನು ದೂರ ಮಲ್ಪುಲೆ, ಸುಖನು ಕೊರ್ಲೆ ಬಂದು ಪನ್ಪೇರು. ಐನಿರ್ದವರ ಭಗವಂತೆ ಹೂವಿ ಮರ್ದು ಕೊರ್ಪೇರಿ. ಆರ್ದಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐರ್ದವರ ಭಗವಂತಗ ದಯಗೆ ಪನ್ಪರು. ದಯಪಂಡ ಭಗವಂತನ ಜೊತೆ ಧರ್ಮರಾಜಲ ಉಳ್ಳೇರು. ಹಾಲು ಕರ್ಮನು ಮಲ್ತಾರಡ ಅವಶ್ಯವಾದ ಅನುಭವಿಸೋಡಾಪನು ಗರ್ಭ ಜೈಲ್ಡು ಶಿಕ್ಷೆ ಎಲ್ಲ ತಿಕ್ಕೊಂಡು ಮಾತಲ ಸಾಕ್ಷಾತ್ಕಾರ ಆಪನು. ಸಾಕ್ಷಾತ್ಕಾರ ಆವಂದ ಶಿಕ್ಷೆ ತಿಕ್ಕುಚಿ ಗರ್ಭ ಜೈಲ್ಡು ಹೂವಿ ಮರ್ದು ಇಂಚಿನ ಇಜ್ಜಿ ಅಲ್ಪ ಶಿಕ್ಷೆಯನ್ನು ಅನುಭವಿಸೋಡಾಪನು. ಏಪ ದುಃಖಿಯಾದ ಪುರ ಅಪಗ ಭಗವಂತೆ ಎಂಕ್ಲಿನಿ ಜೈಲಿರ್ದು ಪಿದೈ ದಿಪ್ಪುಲಿ ಪಂದು ಪನ್ಪೇರು. ಇದೇ ನಿಗುಲು ಜೋಕುಲು ಏರ್ನ ಎದುರುಡು ಕುಲ್ದರು. ಸರ್ವಶ್ರೇಷ್ಠ ಬಾಬಾ ಆದುಲ್ಲೇರು ಅಂಡ ಗುಪ್ತವಾದುಲ್ಲೇರು. ಮಾತೆರ್ದಲ ಶರೀರ ತೋಜುಂಡು ಪಂದ ಮಾತೆರೆಗಂತೂ ಶರೀರ ತೋಜುಂಡು. ಮುಲ್ಪ ಶಿವಬಾಬಾಗ ತಮ್ಮ ಕೈ ಕಾರು ಇಂಚಿನ ದಾಲ ಇಜ್ಜಿ ಪೂಕುಲೇನು ಸಹ ಏರು ಸ್ವೀಕಾರ ಮಲ್ಪೇರು. ಅವಶ್ಯಕತೆ ಇಜ್ಜಿ ಪಂಡ ಅವಶ್ಯಕತೆ ಇತ್ತಂಡ ಬೇರ್ನ ಪಂಡ ಬ್ರಹ್ಮ ನ ಕೈರ್ದೆ ಸ್ವೀಕಾರ ಮಲ್ಪೋಡಾಪುಂಡು ಅಂಡ ಏರಿರ್ದಲ ದೆತೊನು ಜೆರಿ ಎಂಚ ಏರು ಏಪಲ ಸ್ಪರ್ಶ ಮಲ್ಪರ ಬಲ್ಲಿ ಪಂದು ಶಂಕರಾಚಾರ್ಯ ಪನ್ಪೇರು. ಆಯ್ನಿರ್ದವರ ಬಾವಲ ಸಹ ಪನ್ಪೇರು ಯಾನು ಪತಿ ತೆರೆದು ಎಂಚಿನ ಆಂಡಲ ಎಂಚ ದೇತೊನಡು ಎಂಕು ಪೂ ಇಂಚಿನತ ಅವಶ್ಯಕತೆ ಇಜ್ಜಿ ಭಕ್ತಿ ಮಾರ್ಗೋಡು ಸೋಮನಾಥನ ಮಂದಿರನು ಕಟ್ಟವೇರು ಪೂನು ದೀಪೇರು ಆಂಡ ಎಂಕಂತೂ ಶರೀರನ ಇಜ್ಜಿ ಆತ್ಮನು ಸ್ಪರ್ಶ ಮಲ್ಪನ ಆಂಡಲ ದಯಗೆ ಯಾನು ಪತಿ ತೆರೆದು ಪೂನು ಎಂಚ ಸ್ವೀಕಾರ ಮಲ್ಪದು ಏನನ್ನು ಏರ್ಲ ಸ್ಪರ್ಶ ಮಲ್ಪರ್ಲ ಸಾಧ್ಯ ಇಜ್ಜಿ ಪತಿ ತೆರೆನು ಮುಟ್ಟೋರೆಗ್ಲ ಬಿರ್ಪುಜೇರು. ಇನಿ ಬಾಬಾ ಪಂತ ಪನ್ಪೇರು ಎಲ್ಲ ಪೂದು ನರಕವಾಸಿ ಆದುಪ್ಪೇರು ಇಂಚಿನಕ್ಲೇನು ತೂಪುನ್ಲ ಇಜ್ಜಿ ಯಾನು ಸರ್ವಶ್ರೇಷ್ಠ ಆದುಲ್ಲ ನಾಟಕದ ಅನುಸಾರ ಈ ಸನ್ಯಾಸಿ ಇಂಚಿನಕ್ಲ ಉದ್ಧಾರನು ಯಾನೆ ಮಲ್ಪೊಡಾಪನು ಆಂಡ ಏನನ್ನು ಏರ್ಲ ತೆರಿಯೊಂದಿನೇ ಇಜ್ಜಿ ಶಿವನ ಪೂಜೆ ಮಲ್ಪೇರು ಆಂಡ ಬೇರೆ ಗೀತೆದ ಭಗವಂತ ಆದುಲ್ಲೇರು. ಬೇರೆ ಪತ್ತದ ಜ್ಞಾನವನ್ನು ಕೊರ್ಪೇರು ಪನ್ಪ ಅಕ್ಲಿಗೆ ತೆರೆದಿಜಿ ಗೀತೆರು ಕೃಷ್ಣನ ಪುದರ್ನು ಪಾಡ್ದು ಬಿಡ್ತೇರು. ಕೃಷ್ಣ ಜ್ಞಾನವನ್ನು ಕೊರಿಯೇರು ಕೂಡ ಶಿವೆ ಇಂಚಿನ ಮಲ್ತೊಂದುಪ್ಪೇರು. ಆಯ್ನಿರ್ದವರ ಮನುಷ್ಯರು ತೆರಿವೇರು ಶಿವೆ ಬರ್ಪುನನು ಇಜ್ಜಿ ಪಂದು ಅರೆ ಪತಿತ ಪಾವನೆ ಪಂದು ಕೃಷ್ಣಗ ಪನ್ಪೇರೆ ಎಂಕೆ ಪತಿತ ಪಾವನೆ ಪಂದು ಪನ್ಪೇರತ್ತೆ. ನಿಕ್ಲೆಡ್ಲ ಸಹ ಕೆಲವರು ಬಾಬಾಗೆ ಏತು ಗೌರವನು ಕೊರ್ಪುನನ ಇಜ್ಜಿ ಬಾಬಾ ಏತು ಸಾಧಾರಣವಾದುಲ್ಲೇರು. ಯಾನಿ ಋಷಿ ಮುನಿ ಇಂಚಿನಕ್ಲ ಮಾತೆರ್ನಲ ಅಪ್ಪ ಆದುಲ್ಲೆ ಪಂದು ಪತ್ತೇರಿಪವೇರು. ಏರು ಮಾತ ಶಂಕರಾಚಾರ್ಯ ಇಂಚಿನಕ್ಲು ಉಳ್ಳೇರೋ ಅಕ್ಲು ಮಾತ ಆತ್ಮದ ಅಪ್ಪ ಯಾನ ಆದುಲ್ಲೆ ಶರೀರದ ಅಪ್ಪ ಅಂತೂ ಇತ್ತದೇ ಉಪ್ಪೇರು. ಅಂಡೆ ಯಾನು ಮಾತ ಆತ್ಮದ ಅಪ್ಪ ಆದುಲ್ಲೆ ಮಾತೆರ್ಲ ಏನನ್ನು ಪೂಜೆ ಮಲ್ಪೇರು ಇತ್ತೆ ಯಾನೇ ಮುಲ್ಪ ದುಂಬು ಕುಲ್ದೆ ಅಂಡೆ ಎಂಕುಲು ಮಾತೆರ್ಲ ಏರ್ನ ಎದುರು ಕುಲ್ದ ಪಂದು ತೆರಿಯುಣುಜೇರು. ಆತ್ಮಲು ಜನ್ಮ ಜನ್ಮಾಂತರದ ದೇಹಾಭಿಮಾನು ತೆಗೆದು ಬೂರ್ದಿನ ಕಾರಣ ಬಾಬನು ನೆನಪು ಮಲ್ಪುಜೇರು. ದೇಹನೇ ತೂಪೇರು ಆತ್ಮಾಭಿಮಾನಿ ಆದು ಪುನಗನೆ ಆ ಬಾಬನು ನೆನಪು ಮಲ್ಪೇರು. ಬೊಕ್ಕ ಬಾಬನ ಶ್ರೀಮಂತ ಲೆಕ್ಕ ನಡಪೇರು. ಬಾಬಾ ತೆರಿಪೇರು ಏನನ್ನು ತೆರಿಯುಂಡ್ರೆಗ್ ಮಾತಲ ಪುರುಷಾರ್ಥಿ ಆದುಲ್ಲೇರು. ಅಂತಿಮುಡು ಸಂಪೂರ್ಣ ಆತ್ಮಾಭಿಮಾನಿ ಅಪ್ಪನಕ್ಲೇ ತೆರ್ಗಡೆ ಆಪೇರು. ಒರಿನಕ್ಲು ಮಾತೆರಡಲ ಅಲ್ಪ ಸ್ವಲ್ಪ ದೇಹಾಭಿಮಾನ ಇತದೆ ಉಪ್ಪುಂಡು
ಬಾಬಾ ಅಂತೂ ಗುಪ್ತವಾದುಲ್ಲೇರು ಅರೆಗೆ ಎಂಚಿನಲ್ಲ ಕೊರ ಸಾಧ್ಯಜ್ಜಿ ಕುಮಾರಿಯರು ಶಿವನ ಮಂದಿರಗಳ ಪೋದು ತೆರಿಪವಲಿ ಕುಮಾರಿಯರೇ ಶಿವಬಾಬನ ಪರಿಚಯನ ಕೊಡ್ತಿರು ಅಂಚನೆ ತೀರಡ ಕುಮಾರ ಕುಮಾರಿಯರು ಅರ್ಜನಲ ಸೇವೆ ಮಲ್ತಿದ್ದೀರು ಮಾತೆಯರನ್ನು ವಿಶೇಷವಾದ ಮಿತ್ತುದೀರ್ಪು ದೇಪಂಡಾಕಲು ಪುರುಷರಿರ್ದಲ ಹೆಚ್ಚಿನ ಸೇವೆ ಮಲ್ತಂದುಲ್ಲೇರು ಐನದವರ ಜೋಕ್ಲಿಗೆ ಸೇವೆದ ಆಸಕ್ತಿ ಪುಂಡು ಎಂಚ ಲೌಕಿಕ ವಿದ್ಯೆದ ಆಸಕ್ತಿ ಪುನತ್ತೆ ಅವು ಸ್ಥೂಲ ವಿದ್ಯೆಯಾದುಂಡು ಇಂದು ಆತ್ಮಿಕ ವಿದ್ಯೆಯಾದುಂಡು ಲೌಕಿಕ ವಿದ್ಯೆಯನ್ನು ಓದಿರು ವ್ಯಾಯಾಮನು ಕಲ್ಪವಿರು ಆಂಡ ತಿಕ್ಕುಂದಾಲ ಇಜ್ಜಿ ತೆರಿವನ್ಲೆ ಎರೆಗಾಂಡಲ ಬಾಲ್ಯದ ಜನ್ಮ ಆಂಡು ಪಂಡ ಮಸ್ತ್ ವಿಭ್ರಂಜನಡಿ ಜಯಂತಿನ ಆಚರಣೆ ಮಲ್ಪಿರಾಂಡ ಆಕುಲು ಪಡೆಪುಂದಾದ ಆ ಬಾಲ್ಯದ ಎಂಚಿನಾಂಡಲ ಪಡೆಯರೆ ಆತು ಸಮಯನೇ ಇಜ್ಜಿ ಮುಲ್ಪೊಡ್ದುಲ ಸಹ ಪೋದು ಜನ್ಮದೆ ತೊನ್ನೆರು ಅಂಡ ಆಕುಲ ಸಹ ಎಂಚಿನಲ್ಲ ತೆರಿವನು ಜೇರು ಮುಲ್ಪ ವಿದ್ಯೆಯನ್ನು ಓದೊಂದು ಏರು ಕಳೆದು ಪೋಪಿರೋ ಆಕುಲು ಅವ್ವಿ ಅನುಸಾರ ಬಾಲ್ಯುಡೆ ಶಿವಪಾಪನು ನೆನಪು ಇಂದು ಅಂತೂ ಮಂತ್ರವಾದುಂಡತ್ತೆ ಹಿಲ್ಯ ಬಾಲೆಗ್ ಕಲ್ಪವಿರಾಂಡ ಆಕುಲು ಬಿಂದು ಇತ್ಯಾದಿ ದಾಲ ತೆರಿಯುನು ಜೇರು ಕೇವಲ ಶಿವಬಾಬಾ ಪಣಂದುಪ್ಪೇರು ಶಿವಬಾಬನು ನೆನಪು ಮಲ್ಪು ನಿರ್ಧಾರ ಸ್ವರ್ಗದ ಆಸ್ತಿನ ಪಡೆಪೇರು ಬೇತಕ್ಲೆ ತೆರಿಪವರು ಪಂದಿತ್ತಂಡ ಆಕುಲ ಸಹ ಸ್ವರ್ಗುಡು ಬತ್ತು ಬಿಡ್ಪೇರು ಆಂಡ ಶ್ರೇಷ್ಠ ಪದವಿನ ಪಡೆಯರು ಸಾಧ್ಯ ಇಚ್ಚಿ ಎಂಚ ಮಸ್ತ್ ಜೋಕುಲು ಬರ್ಪೇರು ಶಿವಬಾಬಾ ಪಂದು ಪಣಂದುಪ್ಪೇರು ಕೂಡ ಅಂತ್ಯಮತಿ ಸೋಗತಿ ಅದು ಬಿಡ್ಕೊಂಡು ಇತ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು ಮನುಷ್ಯರು ಶಿವನ ಪೂಜೆ ಮಲ್ಪೇರು ಆಂಡ ಎಂಚಿನಲ್ಲ ತೆರಿಯೊಂದಿಜೇರು ಎಂಚ ಇಲ್ಯ ಬಾಲೆ ಶಿವ ಪಂದು ಪನ್ಪುಂಡು ಎಂಚಿನಲ್ಲ ಅರ್ಥ ಮಲ್ತೊಂದು ಪೂಜೋ ಅಂಚನೆ ಮುಲ್ಪಲ ಪೂಜೆ ಮಲ್ಪೇರು ಅಂಡ ತಿಳುವಳಿಕೆದಾಲ ಇಜ್ಜಿ ಐನ್ಯದವರ ಆಕ್ಲೆಗ್ ತೆರಿಪೋಡು ನಿಕ್ಲುವ ಶಿವನ ಪೂಜೆಯನ್ನು ಮಲ್ತೊಂದು ಪುರ ಆರೆ ಜ್ಞಾನಸಾಗರ ಗೀತೆದ ಭಗವಂತ ಆದುಲ್ಲೇರು ಆರೆ ಎಂಕ್ಲೆಗ್ ತೆರಿಪೊಂದುಲ್ಲೇರು ಈ ಪ್ರಪಂಚೋಡು ಶಿವಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪೊಂದುಲ್ಲೇರು ಪಂದು ಪನ್ಪುನಂಚಿನ ಮನುಷ್ಯರು ಏರ್ಲ ಇಜ್ಜೇರು ಇದನ್ನು ಕೇವಲ ನಿಕುಲೆ ತೆರಿಯೊಂದರು ಕೆಲವೊಂದ್ಸರಿ ನಿಕುಲು ಮರೆತು ಹೋಗ್ತಾರೆ ಭಗವನ್ ವಾಚ ಯಾನ ನಿಕಲಿಗೆ ರಾಜಯೋಗನು ಕಲ್ಪವೇ ಭಗವನ್ ವಾಚ ಕಾಮ ಮಾಶತ್ರು ಆದುಂಡು ಇನ್ನಿತ ಮಿತ್ತು ವಿಜಯಿಯಾಲೆ ಪರತು ಪ್ರಪಂಚದ ಸನ್ಯಾಸ ಮಲ್ಪಲೆ ಪಂದು ಏರ್ ಪಂಡೇರು ನಿಕಲು ಹಠಯೋಗಿ ಹದ್ದದ ಸನ್ಯಾಸಿ ಆದುಲ್ಲರು ಅಕ್ಲು ಶಂಕರಾಚಾರ್ಯ ಆದುಲ್ಲೇರು ಬಾಬಾ ಶಿವಾಚಾರ್ಯ ಆದುಲ್ಲೇರು ಆರೆ ಎಂಕ್ಲೆ ಕಲ್ಪವಿರು ಕೃಷ್ಣಾಚಾರ್ಯ ಪಂದ ಸಾಧ್ಯ ಇಜ್ಜಿ ಕೃಷ್ಣ ಇಲ್ಯ ಬಾಲೆ ಆದುಲ್ಲೆ ಸತ್ಯೋಗುಟ್ಟು ಜ್ಞಾನದ ಅವಶ್ಯಕತೆ ಪೂಜೆ ಒಲ್ಪ ಶಿವನ ಮಂದಿರಳುಂಡೋ ಅಲ್ಪ ನಿಕುಲು ಜೋಕುಲು ಮಸ್ತ್ ಎಡ್ಡೆ ಸೇವೆ ಮಲ್ಪೊಲಿ ಶಿವನ ಮಂದಿರಗೂ ಪೋದು ಪಾತೆಯರು ಪೋಪುನವು ಎಡ್ಡೆ ಆದುಂಡು ಕನ್ಯೆಯರು ಪೋಪುನವು ಐರ್ದುಲ ಎಡ್ಡೆ ಆದುಂಡು ಇತ್ತೆಂತು ಎಂಕುಲು ಬಾಬಾರ್ದು ರಾಜ್ಯ ಭಾಗ್ಯನ ದೇತನೋಡು ಆಪುಂಡು ಬಾಬಾ ಎಂಕ್ಲೆಗ್ ಓದವಿರು ಕೂಡ ಎಂಕುಲು ರಾಜಕಾರಣಿ ಅಪ್ಪ ಸರ್ವಶ್ರೇಷ್ಠ ಆದುಪ್ಪು ನಕುಲು ಬಾಬಾ ಆದುಲ್ಲೇರು ಇಂಚಿನ ಶಿಕ್ಷಣ ಹೂವೆ ಮನುಷ್ಯರು ಕೊರ ಸಾಧ್ಯ ಇಜ್ಜಿ ಇಂದು ಕಲಿಯುಗವಾದುಂಡು ಸತ್ಯಯುಗಟ್ಟು ಮಕ್ಕಳ ರಾಜ್ಯ ಇತ್ತಂಡು ಮಕ್ಕಳು ರಾಜ ರಾಣಿ ಎಂಚಾಯಿರು ಮಕ್ಕಳು ಸತ್ಯಯುಗತ ಮಾಲೀಕರು ರಾಜಯೋಗನು ಏರ್ ಕಲ್ಪಯಿರು ಏರ್ನ ಪೂಜೆಯನ್ನು ನಿಕಲು ಮಲ್ಪರೋ ಆಕಲು ಎಂಕ್ಲೆಗ್ ಓದದು ಸತ್ಯಯುಗತ ಮಾಲೀಕಾದ ಮಲ್ಪೇರು ಬ್ರಹ್ಮನ ಮೂಲಕ ಸ್ಥಾಪನೆ ವಿಷ್ಣುನ ಮೂಲಕ ಪಾಲನೆ ಪತಿತ ಪ್ರವೃತ್ತಿ ಮಾರ್ಗದಕುಲೆ ಪಾವನ ಪ್ರವೃತ್ತಿ ಮಾರ್ಗಡು ಪೋಪೇರು ಬಾಬಾ ಎಂಕುಲು ಪತಿತೆರನ್ನು ಪಾವನ ಮಲ್ಪುಲೆ ಈ ದೇವತೆಯಾದ ಮಲ್ಪುಲೆ ಬಂದು ಪನ್ಪೇರು ಅವು ಪ್ರವೃತ್ತಿ ಮಾರ್ಗವಾದುಂಡು ಎಂಚ ಮಸ್ತ್ ಜನ ದಂಪತಿಲು ಉಪ್ಪೇರು ಆಕಲು ವಿಕಾರಗಾದ ಮದುವೆ ಮಲ್ತೊಂದು ಜೇರು ಕೇವಲ ಜೊತೆಗಾದ ಮದುವೆ ಮಲ್ತೊಂದಿರು ಐನಿರ್ದವರ ನಿಕುಲು ಜೋಕುಲಿ ರೀತಿ ಸೇವೆ ಮಲ್ಪೊಲಿ ಆಂತರ್ಯುಡು ಆಸಕ್ತಿ ಇಪ್ಪುಂಡು ಎಂಕುಲು ಬಾಬಾಗ ಸುಪುತ್ರ ಆದು ಪೋದು ದಯಗ್ ಸೇವೆ ಮಲ್ಪೆರಬಲ್ಲಿ ಪರತು ಪ್ರಪಂಚದ ವಿನಾಶ ದುಂಬು ಉಂತುದುಂಡು ಎದುರುಡು ಉಂತುದುಂಡು ಇತ್ತೆ ಶಿವಬಾಬಾ ತೆರಿಪೇರು ಕೃಷ್ಣೆ ಅಂತೂ ಮುಲ್ಪಪ್ಪೆರ ಸಾಧ್ಯ ಇಜ್ಜಿ ಕೃಷ್ಣೆ ಒಂಜೇ ಸಾರಿ ಸತ್ಯೋಗಟ್ಟು ಬರ್ಪೆ ಐದು ಬೊಕ್ಕ ಜನ್ಮುಡು ಅವ್ವೇ ಮುಖ ಲಕ್ಷಣದ ಅವ್ವೇ ಪುದರು ಪೂಜಿ 84 ಜನ್ಮುಡು 84 ಮುಖ ಲಕ್ಷಣಲು ಒಪ್ಪುಂಡು ಕೃಷ್ಣೆ ಈ ಜ್ಞಾನನು ಏರಿಗ್ಲ ಕಲ್ಪೆರ ಸಾಧ್ಯ ಇಜ್ಜಿ ಆ ಸತ್ಯೋಗತ ಕೃಷ್ಣೆ ಮುಲ್ಪ ಇಂಚ ಬರ್ಪೆ ನಿಕುಲಿತ್ತೆ ಈ ಪಾತೆರನು ತೆರಿಯೊಂದರು ಅರ್ಧಕಲ್ಪ ಎಡ್ಡೆ ಜನ್ಮ ಒಪ್ಪುಂಡು ಐದು ಬೊಕ್ಕ ರಾವಣ ರಾಜ್ಯ ಶುರುವಾಪುಂಡು ಮನುಷ್ಯರು ತಪ್ಪಂದೆ ಪ್ರಾಣಿದ ಸಮಾನ ಆದು ಬಿಡ್ತೇರು ಪರಸ್ಪರ ಲಡಾಯಿ ಪೆಟ್ಟು ಮಲ್ತೊಂದುಪ್ಪಿರು ಐದವರ ರಾವಣನ ಜನ್ಮ ಆಂಡತ್ತೆ ಊರಿ ಲೆಕ್ಕನ 84 ಲಕ್ಷ ಜನ್ಮ ಅಂತ ಇಜ್ಜಿ ತೊಂಜಿ ಭಿನ್ನತೆ ಉಂಡು ಐದವರ ಆತು ಹೆಚ್ಚು ಜನ್ಮನು ದೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ ಇನ್ನೇನು ಬಾಬನೆ ತೆರಿಪವೆರು ಆರ ಸರ್ವಶ್ರೇಷ್ಠ ಭಗವಂತ ಆದುಲ್ಲೇರು ಆರು ಓದವಿರು ಆರ್ನ ಬೊಕ್ಕ ಮೇರ್ಲ ಉಲ್ಲೆರತ್ತೆ ಸರಿಯಾದ ಓದಿಜಿ ಪಂದಿತ್ತಂಡ ಏರ್ನ ಕೈತಲಾಂಡಲ ಪೋದು ದಾಸದಾಸಿ ಆಪೇರು ಶಿವಬಾಬನ ಕೈತಲು ದಾಸದಾಸಿ ಆಪೇರೆ ಹೆಜ್ಜೆ ಬಾಬಾ ಅಂತ ತೆರಿಪೇರು ನಿಕಲು ಓದಂದು ಎತ್ತಂಡ ಸತ್ಯೋಗುಟ್ಟು ಪೋದು ದಾಸದಾಸಿ ಆಪರು ಏರು ಇಂಚಿನಲ್ಲ ಸೇವೆ ಮಲ್ಪು ಜೇರು ತಿನ್ಪು ನಾವು ಪರ್ಪು ನಾವು ಜಪ್ಪು ನಟ್ಟೆ ಸಮಯನು ಕಲೆಪೇರು ಪಂದಿತ್ತಂಡ ಆಕುಲು ದಾದ ಆಪೇರು ಎಂಚಿನ ಆಪ ಪಂದು ಬುದ್ಧಿಡು ಬರ್ಪುನತ್ತೆ ಯಾನಂತು ಮಹಾರಾಜ ಆಪೆ ಎನ್ನ ಎದುರುಡ್ಲ ಬರ್ಪುಜಿ ಸ್ವಯಂ ತೆರೆದುಪ್ಪೇರು ಯಾನು ಈ ರೀತಿ ಆಪೆ ಪಂದು ಅಕು ಆಂಡಲ ನಾಚಿಗೆ ಒಲ್ಪೊಂಡು ಎಂಕುಲು ಎನ್ನ ಉನ್ನತಿನ ಮಲ್ತೊಂದು ಎಂಚಿನಾಂಡಲ ಪಡೆಯುಡು ಬಂದು ತೆರಿಯೊನ್ನನೆ ಇಜ್ಜಿ ಆಯ್ನಿರ್ದವರನೇ ಬಾಬಾ ತೆರಿಪೇರು ಜೋಕುಲಿ ಸದಾ ಶಿವಬಾಬಾ ಪನ್ಪೇರುಂದೇ ತೆರೀಲಿ ಈ ಬ್ರಹ್ಮಲ ಪನ್ಪೇರು ಪಂದು ತೆರಿಯು ನೋಡ್ಚಿ ಶಿವಬಾಬಾಗು ಗೌರವನು ದೀವಡತ್ತೆ
ಆರ್ನ ಜೊತೆ ಕೂಡ ಧರ್ಮರಾಜೆಲ್ಲ ಉಲ್ಲೇರು ಇಜ್ಜಿ ಬಂದಿತ್ತಂಡ ಧರ್ಮರಾಜನ ಮಸ್ತ್ ಶಿಕ್ಷಣ ಅನುಭವಿಸುವರು. ಕುಮಾರಿಯರಂತೂ ಮಸ್ತ್ ಬುದ್ಧಿವಂತ ಆದುಪ್ಪುಡು ಮುಲ್ಪ ಕೇಂದು ಪಿದೈಗೆ ಪೋಣಗ ಸಮಾಪ್ತಿ ಆದು ಪೂಜಿತಾನೆ. ಭಕ್ತಿ ಮಾರ್ಗದ ತೊಂಜಿ ಸಾಮಗ್ರಿಲುಂಡು ಇತ್ತೆ ಬಾಬಾ ತೀರಿಪೋಯರು ವಿಷ್ಣು ಬುಡ್ಲೆ ಸ್ವರ್ಗವಾಸಿಯಾಲೆ. ಈ ರೀತಿ ಸ್ಲೋಗನ್ನು ಬರೆಯಲೆ ಸಾಹಸವಂತ ಸಿಂಹಿನಿ ಆಲೆ. ಬೇಹದ್ದದ ಬಾಬಾ ತಿಗದಿರುಂದೆತ್ತಂಡ ನನ ದಾದ ಚಿಂತೆ ಉಂಡು. ಸರ್ಕಾರ ಧರ್ಮನು ಒಪ್ಪುಣನೆ ಇಜ್ಜಿ ಐದವರಾಕುಲು ಮನುಷ್ಯರದ್ದು ದೇವತೆಯಾದ ಇಂಚ ಬರ್ಪೇರು. ಸರ್ಕಾರದಕ್ಕಲು ಪನ್ಪೇರು ಎಂಕುಲು ಒವ್ವೆ ಧರ್ಮನು ಒತ್ತುನನೆ ಇಜ್ಜಿ ಎಂಕುಲು ಮಾತೆಲ್ಲ ಒಂಜೆ ಪಂದು ತೆರಿವ ಪಂದು ಪನ್ಪೇರು. ಐದವರ ಬೊಕದಾಯಗ ಲಡೈ ಮಲ್ಪೇರು. ಪ್ರಪಂಚಡು ಅಸತ್ಯನೇ ಅಸತ್ಯ ಉಂಡು ಮುಲ್ಪ ಸತ್ಯದ ಅಂಶ ಇಜ್ಜಿ ಸುರುಕು ಈಶ್ವರ ಸರ್ವ್ಯಾಪಿ ಪಂದು ಪನ್ಪುನೇರದವರನೇ ಸುಳ್ಳು ಶುರುವಾಪುಂಡು. ಹಿಂದೂ ಧರ್ಮ ಅಂತೂ ಓವುಲ ಇಜ್ಜಿ ಕ್ರಿಶ್ಚಿಯನ್ನರ್ನ ಧರ್ಮ ನಡತದು ಬರ್ಪುಂಡು ಆಕುಲು ತಮ್ಮ ಧರ್ಮವನ್ನು ಬುಡ್ಪುಜೇರು. ಅಂಡ ಇಂದೊಂಜಿ ಧರ್ಮ ಆದುಂಡು ಏರು ತಮ್ಮ ಧರ್ಮನು ಬದಲಾವಣೆ ಮಲ್ತದು ಹಿಂದೂ ಧರ್ಮ ಪಂದೆ ಪನ್ಪೇರು. ಬೊಕ್ಕ ಶ್ರೀ ಪಂದು ಎಂಚೆಂಚಿನ ಪುದರ್ನ ದೀವನುವೆರು. ಇತ್ತೆ ಶ್ರೀ ಪಂಡ ಶ್ರೇಷ್ಠ ಓಲ್ಪೊಡ್ಲೇರು. ಶ್ರೀಮತ ಏರ್ನಲ ಇಜ್ಜಿ ಆಕಲಂತೂ ಕಲಿಯುಗದ ಮತ ಆದುಂಡು. ಐಕೆ ಶ್ರೀಮತ ಪಂದು ಎಂಚ ಪಂಡ್ರೆ ಸಾಧ್ಯ. ಈತನಿಕಲು ಕುಮಾರಿಯರು ಇಲಕದ ಉಂತುಲೆ ಏರೆಗೆ ಬೋಡಾಂಡಲ ತೆರ್ಪವನಕ್ಲಾಲೆ. ಅಂಡ ಎಡ್ಡೆ ಯೋಗಯುಕ್ತ ಬುದ್ಧಿವಂತ ಕುಮಾರಿಯರು ಬೋಡು. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ಉನ್ನತಿ ಮಲ್ತೊಂಡ್ರೆಗ್ ಬಾಬನ ಸೇವೆಡೆ ತತ್ಪರರಾದು ಪೊಡಾಪುಂಡು. ಕೇವಲ ತಿನ್ಪುನವು ಪರ್ಪುನವು ಜಪ್ಪುನವು ಇಂದು ಪದವಿನ ಕಳೆಯುನ್ನಾದುಂಡು. ರಡ್ಡ್ ಬಾಬಾ ಬೊಕ ವಿದ್ಯೆದ ಪ್ರತಿ ಗೌರವಂದಿ ಓಡಾಪುಂಡು. ಆತ್ಮಾಭಿಮಾನಿ ಅಪನ ಸಂಪೂರ್ಣ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಬಾಬನ ಶಿಕ್ಷಣ ಧಾರಣೆ ಮಲ್ತೊಂದು ಸುಪುತ್ರ ಓಡಾಪುಂಡು. ವರದಾನ ಸೇವೆ ಮಲ್ತೊಂದು ಪರಾಂಶ ತಿಟುಪ್ಪು ನಂಚನ ಯೋಗಯುಕ್ತ ಯುಕ್ತಿಯುಕ್ತ ಸೇವಾಧಾರಿ ಭವ. ಏರು ಯೋಗಯುಕ್ತ ಯುಕ್ತಿಯುಕ್ತ ಸೇವಾಧಾರಿ ಆದುಲ್ಲೇರು ಆಕುಲು ಸೇವೆ ಮಲ್ತೊಂದಿತ್ತಂಡಲ ಸಹ ಉಪರಾಮವಾದುಪ್ಪೇರು. ಇಂಚ ಪನ್ಪುಜೇರು ಸೇವೆ ಹೆಚ್ಚಾದುಂಡು ಐನೇದವರ ಅಶರೀರಿಯಾರೆ ಸಾಧ್ಯ ಇಜ್ಜಿ ಪಂದು ಅಂಡ ನೆನಪು ಪಡೆದು ಎನ್ನ ಸೇವೆ ಅತ್ತು ಬಾಬಾ ಕೊಟ್ಟಿನ ಸೇವೆ ಪಂದು ತೆರಿನಗ ನಿರ್ಬಂಧ ಅದು ಬಿಡ್ಪಾರು. ಟ್ರಸ್ಟಿ ಅದುಪ್ಪರು ಬಂಧನ ಮುಕ್ತ ಅದುಪ್ಪೆ. ಈ ರೀತಿ ಪ್ರಾಕ್ಟೀಸ್ ಮಲ್ಪಲೆ ಮಸ್ತ್ ಆಯ್ನ ಮಸ್ತ್ ಪಣ್ಣಗ ಅತ್ತಂಡ ಮಸ್ತ್ ಆನಗ ಅಂತಿಮ ಸ್ಥಿತಿ ಆಯ್ನ ಕರ್ಮಾತೀತ ಅವಸ್ಥೆದ ಅಭ್ಯಾಸ ಮಲ್ಪಲೆ. ಎಂಚ ಮಧ್ಯ ಮಧ್ಯ ಸಂಕಲ್ಪದ ಟ್ರಾಫಿಕ್ ಕಂಟ್ರೋಲ್ ಮಲ್ಪರು. ಅವು ಈ ರೀತಿ ಮಸ್ತ್ ಆಯ್ನ ಸಮಯಡು ಮಸ್ತ್ ಪಂಡ ಸ್ಟೇಜಿದ ಅನುಭವ ಮಲ್ಪಲೆ. ಅಂತ್ಯದ ಸ್ಟೇಜಿದ ಅನುಭವ ಮಲ್ಪಲೆ. ಅಪಗ ಅಂತ್ಯದ ಸಮಯಡು ಪಾಸ್ ವಿತ್ತಾನರ್ ಆಪರ್. ಸ್ಲೋಗನ್ ಶುಭ ಭಾವನೆ ಕಾರಣನು ನಿವಾರಣೆ ಪರಿವರ್ತನೆ ಮಲ್ತು ಬಿಡ್ಕೊಂಡು. ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವವನ್ನು ಧಾರಣೆ ಮಲ್ಪಲೆ. ಪವಿತ್ರತೆ ಬ್ರಾಹ್ಮಣ ಜೀವನದ ವಿಶೇಷ ಜನ್ಮದ ವಿಶೇಷತೆಯಾದುಂಡು. ಪವಿತ್ರ ಸಂಕಲ್ಪ ಬ್ರಾಹ್ಮಣರಿಗೂ ಬುದ್ಧಿದ ಭೋಜನವಾದುಂಡು. ಪವಿತ್ರ ದೃಷ್ಟಿ ಬ್ರಾಹ್ಮಣರನ್ನ ಕಣ್ಣುಲೆಗೆ ಕೊಳಕಾದುಂಡು. ಪವಿತ್ರ ಕರ್ಮ ಬ್ರಾಹ್ಮಣ ಜೀವನದ ವಿಶೇಷ ಕರ್ತವ್ಯ. ಪವಿತ್ರ ಸಂಬಂಧ ಬೊಕ್ಕ ಸಂಪರ್ಕ ಬ್ರಾಹ್ಮಣ ಜೀವನದ ಮರ್ಯಾದೆಯಾದುಂಡು. ಇಂಚಿನ ಮಹಾನ್ ವಸ್ತುನು ತಮ್ಮ ಸ್ವಂತ ಅದು ಮಲ್ಪು ನೆಟ್ಟು ಪರಿಶ್ರಮ ಮಲ್ಪಲೆ ಹಠೋರ್ದತ್ತು. ಈ ಪವಿತ್ರತೆ ನಿಖಲ್ನ ಜೀವನದ ವರದಾನ ಅದೊಂದು. ಓಂ ಶ